ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಸಪ್ಪ ಯಾನಿನಿ ಬಾಲೆಗ್ ಬೇಗ ಬೇಗ ಅಟಿಲ್ಪುರ ಕಾಜಿಪು ಕೋಡದನೆ ಇತ್ತು ಅಟಿಲ್ಪುರ ಮಲ್ತದ್ದು ರಪ್ಪ ರಪ್ಪ ಶಾಲೆಗೆ ಪೂರ ಕಡಪುರದು ಬತ್ತಿ ಆರ್ಲೆ ತಂದು ಪೋಯೇರು ಎಂಚ ಬತ್ತಿನ ರೂಟು ತುಳು ಎಂಚ ಉಂಡು ಭಾರಿ ದೊಂಬಿಯೇ ಬರ್ಸವ ಊರು ಪೋತುಂಡು ಹೆಚ್ಚಿನಾರೆ ಶೀ ಕೋಡಲಂಚನೆ ಬೈಯಾಗ ಮಸ್ತ್ ಕಪ್ಪು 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 ಆದಿತ್ತು ಅಂಡ ಬರ್ಸಜ್ಜಿ ಎಂಚಿನ ಅಂದು ಎಂಕುಲು ಮಾತ್ರ ಶಾಲೆಗೆ ಪೋನಾಗ ದುಂಬು ಈ ಟೈಮ್ಡು ಜೂನ್ ಫಸ್ಟ್ ಸ್ಕೂಲ್ ಸ್ಟಾರ್ಟ್ ಆನಾಗ ತಾಲಜಿ ನಾನೇ ಒಂದು ರೈನ್ ಕೋಟ್ ಪಾಡೊಂದಿತ್ತ ಪ್ರೈಮರಿ ಫುಲ್ಲು ರೈನ್ ಕೋಟೆ ಹೈಸ್ಕೂಲ್ ಬತ್ತಿ ಬೊಕ್ಕ ಕೊಟೆ ಬತ್ತೀನಿ ಫುಲ್ಲು ಚಂಡಿ ಆಪತ್ತುಂಡ್ರಲ್ಲ ಚಂಡಿ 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 ಇತ್ತದ ಜೋಕ್ಲಿಗಿದೆ ಅದು ಸೆಕೆ ನಮಗೆ ಸೆಕೆ ಪುಂಗೊಂದಿತ್ತು ಎಂಚಿನ ಒಂಜಿ ಕಾಲ ಬತ್ತು ಗೊತ್ತುಜ್ಜಿ ಬರ್ಸಲ ಐ ನಮ್ಮನೆ ಗೊಬ್ಬ ಉಂಡು ಕೆಲವೇ ಸಲ ಬರ್ಸ ಬತ್ತುಂಡಲ ಆಪುಜಿ ನಮಕ್ ಬರ್ಸ ಬತ್ತುಜಿಡಲ ಆಪುಜಿ ನಮಕ್ ಬರ್ಸ ಬತ್ತುಂಡ ಬರ್ಸೋಗಿ ನೆರೊಂದು ಮಸ್ತ್ ಓವರ್ ಬತ್ತುಂಡ ಮಗುಲು ಪೋಂಡು ಉಂದುಕೊಂಡು ಅವು ಇಲ್ಲು ಮಗರ್ದು ಅಂಚ ಇಂಚ ಪನ್ನಗ ಅದೇ ಬರ್ಸ ಬತ್ತುಜಿಡಲ ನೆರಪ ಪಾಪ ತುನ್ನಗ ಪಾಪ ತೋರಿಸಿದ್ರು ನೀರು ತುರಿಯತ್ತು ಕ್ಲೀನ್ ಉಂಟು ನೀರು ತೋಡುದ ನೀರು ಅಂಡಲ್ಲ ಶೋಕುಂಡು ನೀರು ತುಳು ಮುರಣಿಪುರ ಎಂಚಿನ ಚುಟಿ ಉಂಡಿಯೋ ದೊಂಬು ನಾನು ತೊಜಂಕ್ ಪೂರ ಪುಣ್ಯತೆ ತೊಜಂಕ್ ಒಂಜಿ ಬಾವಲಿ ತುಳು ಏಪ ಸೈದುಂಡು ಇತ್ತೇನ ಏಪ ಸೈದುಂಡು ಪಾಪ ನಿಕಲೆಗೊಂಜಿ ವಿಷಯ ಗೊತ್ತುಂಡೆ ಎಂಕಲ್ನ ಒಂಜಿ ಬಿಲ್ಲಿ ಇತ್ತುಂಡತೆ ಮಸ್ತ್ ರೋಮದ ಬಿಲ್ಲಿ ನಾನು ಏಪಲ ತೋಚಿಪ ಎಲ್ಲಿಯ ಕಿನ್ನಿಡ್ದಿಂಚಿ ತೋಚ್ಕೊಂದಿತ್ತೆ ಅವು ಎಲ್ಲಿಯ ಕಿನ್ನಿಲ್ನ ಪಲಿ ಪನೊಂದಿತ್ತೆ ಪಿಂಕಿನ ಮಲ್ಲ ಮಗಲು ಅವು ಕೊಡತ್ ಮುರಣಿ ರಾತ್ರಿ ಒಂಜಿ ಎಲಿ ಪಾತದನು ಫಸ್ಟ್ ಟೈಮ್ ಎಲಿ ಪಾತೀನಿ ಎಲಿ ಪಾತದು ಕೆಡ್ದು ಪಿದೇ ಪೋತಿನ ಪುಚ್ಚೆನೆ ಇಜ್ಜಿಯೇ ನನಲ್ಲ ಬೈದುಜಿ ಶೇಂಕ್ ಮಸ್ತ್ ಮೋಕೆದ ಪುಚ್ಚವು ಇವ್ನು ಮಸ್ತ್ ನೇರಳೆ ಪರಂದು ಪೂರ ಬುಡ್ದುಂಡು ಅಂತಲೇ ಒಂದು ನಿಮಿಷ ತಗೋಪವೆ ನಂದು ಒಂಜಲ ಎಡ್ಡೆ ನೇರಳೆ ಪರಂದು ತಿಕ್ಕು ಪೂರ ಚಟ್ನಿ ಆತನು. ಓ ಮೈ ಗಾಡ್ ನಡೆ ತುಳ್ಳೆ ಆತೀನಿ ಫುಲ್ಲು ಕಪ್ಪು ಕಪ್ಪು ಆತಂದು ಬಚ್ಚವು ಪೊಯ್ ಸ್ವಲ್ಪ ಒಂಜಿದಾದ ನಾಪು ನಾನು ಇಲ್ಲಕ ಇಲ್ಲಿ ಲೆಕ್ಕತ್ತು ಇಲ್ಲಿ ಆ ಒಂದುಂಡು ಆಪುಂಡು ಪೂರ ಪಾದ ಪೂರ ಪುಡತ್ವಾರ್ದು ಮುಲ್ಪ ತುಳು ಎಂಚ ಉಂಡು ತಂಪುಂಡು ನೆಟೆ ತುಳು ಎಂಚ ಉಂಡು ಸೀನತೆ ಶೋಕಿಜ್ಜೆ ಮರಪುರ ತುಳು ಎತ್ತು ಶೋಕುಂಡು ನೆಟೆ ಅಂತ ಕೂಲ ಪುಂಡಿಯೇ ಸೆಕೆ ತಪ್ಪಗಲ್ಲ ಮಸ್ತ್ ಇತ್ತೆ ಬಸ್ ಹತ್ತದ ಪೂರ ಇಂಚಾತುಂಡು ತುಳು ಆಂಡಲ ನೆಟೆ ಮಸ್ತ್ ತಂಪು ಜಾಗ ದಾದ ಗೊತ್ತಿಜ್ಜಿ ಮಸ್ತ್ ಮರ ಮಟ್ಟುಂಡು ಅಂಚ ಓಕೆ ಪೊಯ್ ಪೊಯ್ ತುಳು ಎಂಕಲ್ನ ರೂಟ್ ಪೂರ ಎಂಚ ಉಂಡು ರೋಡ್ ಪೂರ ಇಂಚನೆ ಕಾಂಕ್ರೀಟ್ ರೋಡ್ ಅನ್ನ ಮರಿಯಲ್ಲ ನೆಟ ನಡತಾರೆ ಬುಜ್ಜಿ ಜಾರುಂಡು ಜಾಗ್ರತೆ ಪೋಡು ಮೂಲು ಮಿನಿ ನಡತಡ ಅವಳು ತಿರ್ತು ಗುರಿಟ್ಬೋದು ಊರು ಅವಳು ತಿರ್ತು ಡೌಂಡು ಅಂಚ ಜಾರುಂಡು ಜೋರು ಬರ್ಸೋದಪ್ಪದು ಗ್ರೀನ್ ಚಿಲ್ಲಿ ಆನಿಯನ್ ಉಪ್ಪು ಸಾಲ್ಟ್ ಬೆಲ್ಲ ಜಾಗ್ರಿ ಪೌಡರ್ ತಾರಾಯಿ ಕೊಕೊನಟ್ ಮಿಕ್ಸ್ ಮಲ್ಪೊಡು ಮಿಕ್ಸ್ ಬೆಲ್ ಇಂಚಾಪುನು ಮಿಕ್ಸ್ ಮಲ್ಪುನಾಗ ಸರಿ ನೀರುಳ್ಳಿ ಪೂರ ಮಲ್ಪೊಡು ತಾರಾಯಿ ಪೂರ
ಒಂಜಲ ಮೀನು ಹೋದಿದ್ದು ಜಯ ಒಂಜಿಜ್ಜಿ ಮೀನು. ಮೈಕ ಮತ್ತೆ ಫುಲ್ ಉಂಡಾತನು ಒಂಚನಪ್ಪ ಡೈ ಪೆತ್ತದೂಲ ಅವಳುಂಡು ಹೆಂಗೆ ತಾಡುಂಡು ಬಂದೆ ನೇಪಲ ಪೆತ್ತ ಅವಳುಂಡು. ಕುಲ್ಲುಂಡವು ಅದನ್ನು ಬೊಚ್ಚಿಂದ ಅಂದು ಗಿಡಪುನ ತೂಪುಂಡು ಪತ್ತನದಿ ಕಲ್ವೇದಿ ಏನಂತೂ ಇನಿ ತೂದಡೆ ಉಳ್ಳಿನಿ ಬೊಚ್ಚಿ ಓ ಪಾಪ ಚಿನ್ನದಾದ ಗೊತ್ತು ಚಿನ್ನಮ್ಮ ಬೋದು ಬರ್ಕ ಒಂಚಿನ ಕಂಡರು ನೀರು. ಒಂಜಿ ಮಲ್ಲ ನವಿಲಿತ್ತು ಅಲ್ಪ ಪೆತ್ತದಾಗ ಐತಾನೆ ಅವು ಏನಂತದ್ದು ಬಲ್ತದುಂಡು ಏನಂತ ಒಂಜಿ ಹೆಲಿಕಾಪ್ಟರ್ ಬರೋಂದುಂಡು ಅಲ್ಲೇ ಒಂದಿತ್ತ ಸೀದೆ ಅಂಕಲ್ನಂಚಿ ಬರ್ಪುಂಡು. ಕುಡೊಂಜಿ ಬತ್ತನು ಒಂಜಿ ಪೋಂಡು ಅದ್ರ ಅಡ್ನೆತ ಕಾಡೆ ಓಟು ಒಂದು ಅತ್ತೆ ಅಂಚ ಏರ ಮಿನಿಸ್ಟರ್ ನಕ್ಲೇರ ಮಿನಿಸ್ಟರ್ ಇತ್ತು ಏರ ಮಕ್ಕಳಾದ ಪೋಡು ಪಾಲಿಟಿಕ್ಸ್ ದಾಕುಲೆ ಏರ ಇದಕ್ಕೆ ತೋಚಿ ಮರ ತಿಡೇಟ್ ಬರೋದಿಲ್ಲ ಇದು ಟೈಮ್ ಅಲ್ವ ಎಂಚೆಲ್ಲ ಇಲ್ಲು ಹೊತ್ತು ಮುಟ್ಟಿಯಬ್ಬ ಸಾಕು ಪೋಂಡು ರಡ್ಡು ಹೆಲಿಕಾಪ್ಟರ್ದ ವೀಡಿಯೋಸ್ ದಪ್ಪರೆ ಹೋದು ಮೊಬೈಲ್ ಒಂಜಿ ಕಡೆ ಯಾನ್ ಒಂಜಿ ಕಡೆ ಡಬಕ್ಕ ತಿರ್ತು ಚೂರು ಕಾರ್ಗೆ ದಾಗಂಡು ಚೂರು ಉಳುಕುದು ಬೈಲ ಕಾಂಡು ಅಲ್ಪ ಎದುರು ಒಂಜಿ ಇಲ್ಲುಲ ಕಟ್ಟೊಂದಿತ್ತೇರು ರಡ್ಡು ಜನ ತೂಯೇರು ಬೂರ್ನೇನು ಬನ್ನಾಗ ಒಂಜಾಂಜೋ ಕೇಂಡು ದಾದಾಂಡು ದಾಲ ಆತುಜಿ ಬಂದೆ ಊರ್ದು ದಾದಾನ್ ಪರ್ಲ ಆಪುಜಿ ಹೆಂಗೆ ಬಿತ್ತಿರು ವೀಡಿಯೋ ದಪ್ಪರ್ಲ ಡುಬುಕ್ಕ ತಿರ್ತು. ಓಕೆ ಹೆಂಗೆ ಬೇಗಾರನ ತೂಲೆಗೆ ಇದೆ ಮರಿಯೆಲ್ಲ ಸ್ಟಾರ್ಟ್ ಆತಜ್ಜಿ ನನ್ನಲ್ಲಂದೆ ಬೇಕಾದ್ರೆ ಅರಿನ ಪೆಟ್ಟುದಿಲ್ಲಂದೆ ಸಿ ಓಕೆ ಈ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತು ನಾ ಮಾತ್ರ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಏರ್ ಪೂರ ಸಬ್ಸ್ಕ್ರೈಬರ್ ಆದಿದ್ದಾರೆ ಪೂರೆಲ್ಲ ಬೇಗ ಸಬ್ಸ್ಕ್ರೈಬರ್ ಅಲ್ಲೇ ಪೂತ ಕಲ್ಲರ್ ತುಲೆ ಎತ್ತಿ ಶೋಕುಂಡು ಅಂದೆ ಶೋಕುಂಡು ಮಸ್ತ್ ಪೂ ಅಂಡ ಶೋಕು ತೋಜುಂಡು ಮಸ್ತ್ ಪೂ ಅರೆಗಳಡೆ ಆದಿತ್ತುಂಡು ಇತ್ತು ಅಂತ ಕಮ್ಮಿ ಅಂಡು ಎನ್ನ ಮಗೆ ದೀಪುಜೆ ಕಟ್ ಮಲ್ತು ದೆಪ್ಪುನು. ಓಕೆ ಮಾತೆಲ್ಲ ಇಂಚೆನೇ ಮೋಕೆ ಮಲ್ಪುಲೆ ಸಪೋರ್ಟ್ ಮಲ್ಪುಲೆ. ಓಕೆ ಎಲ್ಲದಲಾಗು ತಿಕ್ಕುಗ ಇನಿ ವರ್ಲ್ಡ್ ಎನ್ವೈರ್ಮೆಂಟ್ ಡೇ ಇನಿ ಅಂಚ ಇನಿತ ದಿನ ಮಾತೆರ್ಲ ಇಂಚಿನ ಪೇರು ಎನ್ವೈರ್ಮೆಂಟ್ನು ಒಂಚೂರು ಒಂದು ಮಲ್ಪುಲೆ. ಓಕೆ ಮಾತೆರ್ಲ ಇನಿತ ದಿನನು ಆಚರಣೆ ಮಲ್ಪುಲೆ ಗೊತ್ತು ಜಿಯರೆಗ್ಲ. ಓಕೆ ಎಂಕ್ಲ ಗೊತ್ತಿತ್ತು ಜಂಕ್ ಇತ್ತ ಗೊತ್ತಾಯ್ನಿ ನೆಕ್ಲ ಒಂಜಿ ಡೇ ಉಂಡು ಇತ್ತ ಪೂರ ಅಂಚನೆತೆ ಮಾತೆಕ್ಲ ಒಂಜಿ ದಿನ. ಓಕೆ ಎಂಜಾಯ್ ಮಲ್ಪುಲೆ ಬಾಯ್.